ಹಾಯ್ ಹಲೋ ನಮಸ್ಕಾರ ಮಾತಾಡಬೇಕು ಮಾತಾಡಲಿ ಎಂಚೋಲ್ಲ ಅಲ್ಲ ಹೊಸತ್ತೊಂದು ರ್ಯಾಪ್ ಟೀಸರ್ ಪಡ ಯೂಟ್ಯೂಬ್ ಕೊಡ್ತೆ ಏರ್ ಮಾತ ತೂತು ಜಾರ್ ರಫ ಬೋದು ತೂಲಿ ಲಿಂಕ್ ಕೊಡ ಡಿಸ್ಕ್ರಿಪ್ಷನ್ ಉಂಟು ಎಸ್ ಏನ ವೀಡಿಯೋ ದಾದ ಕೊಟ್ಟ ದಾಲ ಇದು ಇಂಜಿನೆ ಪೊಕ್ಕನೆ ದಾಲ ವೀಡಿಯೋ ಒಂಜಿ ನಡುಟ್ಟು ಕೊಡ್ಕಂದು ಯಾ ಏನ ವೀಡಿಯೋ ಏನಪ್ಪ ಅನ್ನಗ ಒಂದು ರ್ಯಾಪ್ ಫಸ್ಟಿಗೆ ಬಂತೆ ಮಾತಾಡಕ್ಕೆ ಒಂದು ವೀಡಿಯೋ ಬಂದಿತ್ತೆ ಮೇ ಬಿ 50% ಜನಕ್ಕೆ ಇಷ್ಟವು 50% ಜನಕ್ಕೆ ಮಸ್ತ್ ಕಷ್ಟವು ಪಂಡ ದಾಲ ಇಷ್ಟ ಅಂದು ಐತ ಬಗ್ಗೆ ಎಲ್ಲ ಥಿಂಕ್ ಮಾಡ್ಬೇಕು ಜನಕ್ಕೆ ಏನೇನು ನಾನು ಅಂಚ ಮಲ್ತೊಂಡು ಇಷ್ಟ ನಗಲಿ ಯಾಪಲ ಇಷ್ಟ ಹಾಕ್ಬಿಡು ಕಷ್ಟ ನಗಲಿ ಯಾಪಲ ಕಷ್ಟ ಹಾಕ್ಬಿಡು ಅಂತ ಒಂದು ಮೇ ಬಿ ಹೆಚ್ಚಿನ ಕಲೆ ಒಂಚೂರು ಕಷ್ಟ ಅವು ನಮ್ಮ ತುಳು ಏನ ಒಂದು ಐತ ಬಗ್ಗೆ ಬಂತಿನ ಬಕ್ಕ ಒಂಜಿ ಮಂತ ಒಂದು ಪಂಡ ಏರ್ ಪಂಡ ಓನಾದ ಏರ್ ಮಲ್ಪೇರು ಪಂಡ ರಿಯಲ್ ಕಂಟೆಂಟ್ ಯೂಸ್ ಮಾಡ್ತದ್ದು ಪಂಡ ಪಂಡ ಏನಾದ ಪೇರು ಅಪಲೆ ಪಂಡ ಓನಾದ ಎಡ್ಡೆ ಟ್ಯಾಲೆಂಟೆಡ್ ಅದು ಏರ್ ಮಲ್ಪೇರು ಅಕಲೆಗಂತೂ ಅತ್ತೆ ಒಂದು ವಿಡಿಯೋ ಒಂದು ಏನೆತ್ತುಂಡಲ್ಲ ಎಲ್ಲ ಹಾಕ್ಬಿಟ್ಟು ಪಡಂಚೂರು ಎರಡು ಮುಂಜೆ ಟ್ಯಾಕ್ ಮಾಡ್ತದ್ದು ಏರ್ ಮಾತ ರೈಸ್ ಒಂದು ಶೋ ಮಾಡ್ತಂದು ಅದು ಬಕ್ಕ ಏನ ನಿಗುಲು ಎಲ್ಲ ವಿಡಿಯೋ ಎಡ್ತೂಲಿ ಯಾ ವಿಡಿತ ವಿಡಿಯೋದ ಉದ್ದೇಶ ದಾದ ಪನ್ನಗ ನನ್ನ ಒಂಜಿ 90% ಕಂಪ್ಲೀಟ್ ಆಂಡ್ 90% ಕಂಪ್ಲೀಟ್ ಆಂಡ್ ಎಸ್ ಎಡಿಟಿಂಗ್ 90% ಕಂಪ್ಲೀಟ್ ಆಂಡ್ ಒಂಜಿ ಎಲ್ಲಂಜಿ ಸಂಡೇ ಇದರಿಂದ ಮಂಡೇ 100% ಕಂಪ್ಲೀಟ್ ಆಪುಂಡು ಎಸ್ ಒಂದು ರ್ಯಾಪ್ನು ಆ್ಯಪ್ ರಿಲೀಸ್ ಮಾಡ್ಕೊಡುದು ನಿಕುಲಿಂಗ್ ಫೋನೋಡು ಅಂಡ ಕಮೆಂಟ್ ಮಾಡ್ಲಿ ನಾನೊಂಜಿ ಡೇಟ್ ಕೊರ್ಪೆ ದೇಪಂಡೊಂದು ವ್ಯಾಲೆಂಟೈನ್ಸ್ ಡೇದು ದುಂಬು ರಿಲೀಸ್ ಆವಡು ದೇಪಂಡ ಅದಾಗ ಒಂಚೂರು ಎಡ್ ದುಂಬು ರಿಲೀಸ್ ಆವಡು ಒಂಚೂರು ಮೈನ್ ಉಂಡು ಎಡ್ ಒಂಜಿ ಒಂದು ಲೈನ್ ಐಕ್ ಒಂಚೂರು ಮ್ಯಾಚ್ ಅಪ್ ನಂಚೊಂಡು ಅದಾಗ ಒಂಚೂರು ಯೂಸ್ ಆವು ಪಂಡ ಏರ್ ಮತ್ತು ಸಿಂಗಲ್ಸ್ ಇಲ್ಲಿ ರಕಲೆ ಮತ್ತು ಒಂಚೂರು ಯೂಸ್ ಆವು ಓಕೆ ಏನು ಪನ್ಪೆ ಬುಧವಾರ ಗುರುವಾರ ಶುಕ್ರವಾರ ಒಂದು ಮೂಜಿ ಡೇಟ್ ನಿಖಲ್ ಒಂಜಿ ಡೇಟ್ ಸೆಲೆಕ್ಟ್ ಮಾಡ್ಕೊಡು ಪಂಡ ಏರ್ ಜಾಸ್ತಿ ಡೇಟ್ ಸೆಲೆಕ್ಟ್ ಮಾಡು ಪಂಡ ಏರ್ ಜಾಸ್ತಿ ವೈಕ್ ಓಟ್ ಒಪ್ಕೊಂಡು ಪಂಡ ಬುಧವಾರ ಗುರುವಾರ ಶುಕ್ರವಾರ ಮೂಜಿ ಎಟ್ಟು ವೈಕ್ ಜಾಸ್ತಿ ಓಟ್ ಒಪ್ಕೊಂಡು ಅವದಿನ ರಿಲೀಸ್ ಮಾಡ್ಪೆ ಒಂಜಿ ಕಮೆಂಟ್ ತೂಪೆ ಅದ್ರ ಬಗ್ಗೆ ಯೂಟ್ಯೂಬ್ ಯಾಪ ಸೋಮವಾರ ಮನಿ ಪಾಡ್ವೆ ಒಂಜಿ ಪಡ ಓಟ್ ಮಲ್ಪರೆ ಬರ್ಪ ನಾ ಏನು ಪಾಡ್ವೆ ಸೊ ನಿಗಲು ಆಯ್ನಾತ್ ಓಟ್ ಮಲ್ಪಲಿ ನಿಗಲಿಗೆ ಊದಿನ ಬೋಡೊಂದು ನಿಗಲೇ ಬಲ್ಲೆ ಒಂಜಿ ಗುರುವಾರ ಏರ್ ಓಟ್ ಮಲ್ತುಪ್ಪಿ ಜಾಸ್ತಿ ಓಟ್ ಶುಕ್ರವಾರ ಬರ್ತಕೊಂಡು ಅದಾಗ ಗುರುವಾರ ಓಟ್ ಮಲ್ದಿನ ದಯಮಲ್ತು ಬೇಜಾರು ಮಾಡ್ಪಚ್ಚನ್ನ ದಯಮಾಡಿ ಜಾಸ್ತಿ ವೈಕ್ ಊದಿನ ಓಟ್ ನಾನೇ ಪಣೊಂದು ರ್ಯಾಪ್ ಬಡ್ಪೆ ಫಸ್ಟಿಗೆ ಒಂದು ರ್ಯಾಪು ಜಸ್ಟ್ 20 ಮಿನಿಟ್ಸ್ ಪಂಡ 20 ನಿಮಿಷ ಶೂಟ್ ಮಾಡ್ತೀನಿ ಅಂಚಾದ ನಿಗಲಿಗೆ ಪಂಡ ಹೈ ಲೆವೆಲ್ ನಿಮ್ದು ಅದನ್ನ ಏನುದು ಮತ್ತೆ ಕೊಚ್ಚಿ ಪಂಡ ಮಲ್ಲ ಮಸ್ತ್ ಪ್ರೊಫೆಷ್ನಲ್ ಮೊಬೈಲ್ನ ಫಾರಿನ್ ರ್ಯಾಪ್ ದಂಚ ಮತ್ತೆ ಒಂದೊಂದು ಎನ್ನರ್ನೇ ಕೊಚ್ಚಿ ಸಿಂಪಲ್ ಆದುಂಡು ಸಿಂಪಲ್ ಆದ ಎಡಿಟ್ಲ ಬಂದಿನಿ ಒಂಜಿ ವೇಳೆ ಒಂದು ರ್ಯಾಪ್ ಮನಿ ನಿಗಲೆ ತೂದು ಮುನಿ ಇಷ್ಟ ಮುನಿ ಅಂಡ ದಯಮಾಲ್ತು ಜಾಯ್ನಾತ್ ಶೇರ್ ಮಲ್ಪಲಿ ಅಂಚನೆ ಇಷ್ಟ ಆಯ್ತಿಂತ ಮಲ್ಲೆಜಿ ಗುಡ್ಲೆ ನೆಕ್ಸ್ಟ್ ರ್ಯಾಪ್ ನಿಗಲಿಗೆ ಇಷ್ಟ ಆಪುನ ಮಲ್ಪರೆ ಟ್ರೈ ಮಲ್ಪೆ ಓಕೆ ಒಂದೇ ಫಂಡ್ ಎತ್ತಲಿ ಯಾಪ ಬಿಡೋದು ನಿಗಲೆ ಫನ್ಲಿ ಅಲ್ದ ಬಕ್ಕ ನೆಕ್ಸ್ಟ್ ಪಂಡ ಹೂ ಬೇಸ್ ರ್ಯಾಪ್ ಮಲ್ಪೊಡುಲ್ಲ ಬೋಡಂಡ ಫನ್ಲಿ ಪಂಡ ಯಾರು ಪನ್ಯ ಪನ್ಯ ಅಂತ ಮಾತಾ ರ್ಯಾಪ್ ಮಲ್ಪುಜಿ ಪಂಡ ಹೆಂಗೆ ಏನ ಮೈಂಡಿಗೆ ಬರೋದು ಪುಣ ಅಂಚ ಮಲ್ಪು ಅದೇ ನೆಕ್ಸ್ಟ್ ಒಂಜಿ ಕೆಂಜ ಒಂಜಿ ಆ್ಯಡ್ದ ಒಂಜಿ ರ್ಯಾಪ್ ಉಂಡು ಅವು ಒಂಜಿ ಮಲ್ತೊಂದುಲ್ಲೆ ನನ್ನ ಫಸ್ಟ್ ಆ್ಯಡ್ ಅವು ಪಂಡ ಫಸ್ಟ್ ಮಾಡಿದ ಅವು ನಾನು ಒಂದು ಟೈಮ್ ಉಂಡೈತೆ ಸೊ ಅವು ಮಲ್ತೊಂದುಲ್ಲೆ ಅಲ್ತ ಬಕ್ಕ ನೆಕ್ಸ್ಟ್ ಎನ್ನ ಬಕ್ಕ ಗೋಣನ ಒಂಜಿ 1 ಮಿನಿಟ್ದ ಒಂಜಿ ರ್ಯಾಪ್ ಉಂಡು ಅವು ಒಂಜಿ ಜಸ್ಟ್ ಬರೆದು ಮಾತಾಡ್ತಾನೆ ನೆಕ್ಸ್ಟ್ ಅವು ಅದು ಬಕ್ಕ ಶಾರ್ಟ್ ಫಿಲ್ಮ್ ಎಸ್ ಶಾರ್ಟ್ ಫಿಲ್ಮ್ ಮಲ್ಪರೆ ಟೈಮ್ ದಿಕ್ಕು ಜವೇ ಸಮಸ್ಯೆ ಅಂತ ಶಾರ್ಟ್ ಫಿಲ್ಮ್ ಮಲ್ಪರೆ ಜೈಕ್ ಒಂಜಿ ಮಲ ಸಾರಿ ಆನ್ 2021 ಶಾರ್ಟ್ ಫಿಲ್ಮ್ ಮಲ್ಪೆನು ಗ್ಯಾರಂಟಿ ಎಂಚನೆ ವಿಡಿಯೋ ತೋಂದುಪ್ಲೆ ಲೈಕ್ ಮಲ್ಪಲೆ ಡಿಸ್ಲೈಕ್ ಮಲ್ಪಲೆ ಯಾ ಮಾನಿಟೈಸೇಷನ್ ದ ವಿಡಿಯೋ ಮಲ್ದಿಜಿಂದಿತ್ತೆ ನಿಮಗೆ ಏನೊಂದು ಪಾರು ಮಾನಿಟೈಸೇಷನ್ ದ ವಿಡಿಯೋಲ ಮಲ್ಪೆ ಏನಂತ ಬೇಕೋಡು ಇತ್ತೆ ಮಲ್ಪರೆ ಬಂಡ ಏನು ಫುಲ್ ಬಿಸಿ ಇಲ್ಲೆ ಬಿಸಿ ಬಂಡ ಅಂಜನೆ ಫೆಬ್ರವರಿ 14 ತಾರೀಕು ನಮ್ಮ ಮೂಲ ಬನತ್ತ ಪೂಜೆ ಉಂಡು ಐಕಲ ಮಾತೇರ್ಲ ಬಲಿ ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಮಾತಾಡ್ದು ಮಾತೇರ್ಲ ಬಲಿ ಥ್ಯಾಂಕ್ ಯು ಸೋ ಮಚ್ ಶೇರ್ ಮತ್ತು ವಿಡಿಯೋ ಫಿಯರ್ ನಿಕಲೆ ಮಾತಾಡಿಕ್ಲ ಬಾಯ್ ಬಾಯ್ ಸಿ ಯು ನೆಕ್ಸ್ಟ್ ವಿಡಿಯೋ ಸಾರಿ ನೆಕ್ಸ್ಟ್ ರ್ಯಾಪ್ ಯೋ ವೋಟ್ ಮಾಡ್ರಿ ಬೇಗ ಬೇಗ.